ನಮಗೆ ಗೊಬ್ಬರ ಎಲ್ಲ ಇಜ್ಜಿರು ಬೋರ್ ಆಪುಂಡೆ ಅದೇ ಬಾಬ ಹಾಂ ಹಂಗಿದು ಸುರ್ಪತ್ತು ಏನು ಹಂಗಿರು ಬನ್ನಿ ಅಂಡು ತುಲೆಗೆ ಖಾಲಿ ಗಾರ್ಡು ದಾವೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಂಚಲ್ಲರು ಮಾತೆರೆಗಳ ಗಣೇಶ ಚತುರ್ಥಿಯ ಮಾತೆರೆಗಳ ಆರ್ಥಿಕ ಶುಭಾಶಯಲು ಇನಿಯಾನು ಅಮ್ಮನಿಲ್ಲಡೆ ಬತ್ತಿನಿತ್ತೆ ಅರ್ಜೆಂಟ್ ಬತ್ತದ ಮೂಲು ಅಟಿಲ್ ದಾಲಾತ್ ಜಿನಿ ಪುದ್ದರ್ಗೆ ಎಂಕ್ಲ ಗೊತ್ತಿಜ್ಜಿ ಕೋಡೆ ಕೊರಲ್ಬಾರ್ದು ಯಾನು ಬತ್ತಿ ಬೆಟ್ಟಿಗೊಂಜಿ ಕಡ್ಲೆ ಸುಕ್ಕ ಕಡ್ಲೆ ಬದುಲರೆ ಬಾರ್ದೀತೆ ಮೆಗ್ಗಿ ಕಡ್ಲೆ ಎಲ್ಲ ಪದಂಗಿ ಮುಂಗೇರು ಪದಂಗಿ ಐಕ್ ಕಡೆದು ಬೇಯರು ದೀತೇನೆ ಒಂದು ಕಡಲೆ ಸುಕ್ಕ ಒಂದು ಪದಂಗಿ ಸುಕ್ಕ ಪದಂಗಿ ನಾನು ರಡ್ಡು ಮೂಜಿ ಬಗೆ ಹೊಟ್ರು ರಡ್ಡು ಬಗೆ ಅಂಡು ಬೆಂಡೆಕಾಯಿ बाबा उंतुले बोले खाई देखे ना लाइट देख चूर खाई देखे रहा खाई देखे रहा तिर्त वाले देतोले बाबा रड्ड कईट देतोले रड्ड कईट अंचा
ದೊಂಕೊಚ್ಚಿ ಬಾಬಾ ಪನ್ಲೆ ಗಣಪತಿ ದೇವರಿಗೆ ದೈವ ವರ್ಷದ ದಿನತ್ತು ಗಣಪತಿ ಚತುರ್ಥಿ ದಿನ ಗಣಪತಿ ಚತುರ್ಥಿ ಅಲ್ಪ ಉಂತುಲೆ ಗೀರು ಅಲ್ಪ ಉಂತುಲೆ ಕೆಂಪು ಬದುಪೆ ಗೊಬ್ಬರ ದೂರ ಪಿಂಬೆ ಒಣಸಾಂಡು ಉಂಡುದು ಪುರಾಂಡು ಪುದ್ದರ್ದ ಒಣಸು ಅಂಚ ಇನಿ ಎನ್ನ ಅಮ್ಮನ ಇಲ್ಲಡು ಸಿಂಪಲ್ ಅದು ದುಂಬುಡು ದಿಂಚಿ ಎಂಕ್ಲು ಸಿಂಪಲ್ ಅದು ಗಣೇಶ ಹಬ್ಬನ ಆಚರಣೆ ಮಲ್ತೊಂದು ಬರೋದಿಲ್ಲ ಅಂಡ ಪಪ್ಪಪ್ಪನಾಗ ಮಾತ್ರ ಒಂಥರ ಡಿಫ್ರೆಂಟ್ ಆರು ಪಾನಕ ಪಂಚಕಜ್ಜಾಯ ಮಲ್ದುಂಡು ಬೊಕ್ಕ ವೆರೈಟಿ ಲಡ್ಡು ಪೂರ ಆರೇ ಮಲ್ತೊಂದಿತ್ತೇರು ಕ್ಯಾಶು ನೆಟ್ದಾಗೆ ಕೆಲವು ಪುರವಾಗಿತ್ತ ಮಲ್ತೊಂದಿತ್ತೇರು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಪಪ್ಪನ ಇಂಚಿನ ಒಂಜಿ ಎಲ್ಲೆಲ್ಲ ಪರ್ಬ ಬನ್ನಾಗ ಪಪ್ಪನ ನೆನೆಪಾಪುನು ಓಕೆ ಚೌತಿ ಎನ್ನ ಅಮ್ಮನಿಲ್ಲಡು ಚೌತಿ ಇಂಚ ಆಚರಣೆ ಮಲ್ಪುವೆರು ನಿಖಲು ನೆಕ್ ದಾದ ಕಮೆಂಟ್ಸ್ ಮಲ್ಪುಲೆ ನಿಖಲಿಗೆ ಇಷ್ಟ ಅಂಡ ಲೈಕ್ ಕೊರಲಿ ಬೊಕ್ಕಲೆ ಇಷ್ಟ ಅಂಡ ಶೇರ್ ಮಲ್ಪುಲೆ ನಿಗಲ ಮಾತ ಫ್ರೆಂಡ್ಸ್ನಾಗಲೇ ಮಾತಿರಲಿಲ್ಲ ಬೊಕ್ಕ ಏರ್ ಪೂರ ಸಬ್ಸ್ಕ್ರೈಬರ್ ಅದು ಜರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ ಬಾಯ್.